ರಾಜ್ಯ ಏಳುಕೊಪ್ಪದ ಆ ಕೊರಗೆರ್ಲ ದಾದನ ಅನಾರೋಗ್ಯದ ಸಮಸ್ಯೆ ಅక్కడ ಹೋದ ಭೂಮಿಗೆ ಬುಗುತಿ ಆಕಾಶಕ್ಕೆ ಬುಗೆಯಾದ ಓಪೇರಿ ಏಳುಕೊಪ್ಪದ ದೊಳಕರಣ್ಣೆ ಒಂಜು ಕೊಪ್ಪೋಡು ಒಂಜು ಕೊಪ್ಪೋಡು ಐಕೆ ಚೂರಿ ಮುಳ್ಳು ಮಾತ ಮುಚ್ಚಿದೆ ನನ್ನ ದಿಕ್ಕದ ಸೆಂಟ್ರ ಬರ್ಪಿಂಚಿತ್ತಿನ ಪೊರ್ತು ದಿಕ್ಕದ ಸದ ಬರ್ಪಿಂಚಿತ್ತಿನ ಪೊರ್ತರು ಮದವುಳ್ಳ ಪೊರ್ತರು ಸೂರ್ಯದೇವರು ಉತ್ತಮಾನಗ ಬರ್ಪಿಂಚಿತ್ತಿನ ಪೊರ್ತರು ನನ್ನ ಏರ್ಲ ಇಜ್ಜರು ಸೂರ್ಯನಾರಾಯಣ ದೇವರಿಗೆ ತರತಕ್ಕಗ ಅಂತ ಬರ್ಪಿಂಚಿತ್ತಿನ ಪೊರ್ತರು ಆತನ ಪೊರ್ತುಗುದು ಜೋರೆ ಕದ್ರದ್ದು ಬೆದ್ರದ್ದು ಕದ್ರಗ ಕಲಿಕೊಡು ಉಳ್ಳೆರು ಉರವನ ಓಡಿ ತಿರ್ತಕೊಪ್ಪೊಡು ಉಳ್ಳೆರು ಕೊರಪ್ಪೊಳು ಮೈರೆ ಉರವಣ ಓಡಿಗಳ ಕೊರಪ್ಪೊಡು ಮೈರೆಗಳ ಅಂಗಂದ ವಾರಡು ಸಿಂಗಂದ ರಾಸಿಡಿ ಕೈ ಮುಟ್ಟಿದ್ದಾರೆ ಮೈಕೈ ಮುಟ್ಟಿ ದೇಶ ಬಾಡಿಯರು ಸಮಯ ಸಂದರ್ಭ ಕಾಲ ಕರಿದು ಕೊಂಡಲ ಕೊರಪ್ಪೊಳು ಮೈರ ಪುಣ್ಯದ ಗರ್ಭಡು 9 ತಿಂಗಳು ದಿಂಜಿದ ಬಂಜನ ಪಿಂಚಿತ್ತಿನ ಪೊರ್ತು ಶನಿವಾರದ ದಿನ ತನಿ ಕೊರಪ್ಪೊಳು ಮೈರ ಬಂಜಿರುತ್ತಿನ ನಂಜಿನಿ ಭೂಮಿಗೆ ಪೂರ್ಣಂಚಿತ್ತಿನ ಸೊಪ್ಪಡು ಆನ ಬೊರ್ತುಗು ಆನಬಾಲೆಗೆ ಜನ್ಮನು ಗೊರ್ಪಿಂಚಿತ್ತಿನ ಪೊರ್ತು ಅವಾಗ ಹೆಂಚಬಾಲೆಗೆ ಪುದರು ದೀಪನದ ಬಣ್ಣಗ ಏಳುಕೊಪ್ಪದ ಕೊರಗೆರ್ಲ ಶನಿವಾರ ಪುಟ್ಟಿ ಅವಾಗ ನನಗ ಬೆದರಗುತ್ತೆ ಕಳೆಗಣ್ಣ ಬೈದರಲ್ಲ ಹಾಕಿಲ್ಲ ಅಪ್ಪನ ಬೀರಕ್ಕೆ ಬೈದಲು ಮಗನ ಮಂಜಕ್ಕೆ ಬೈದಲು ಮಿಗನ ಚೆನ್ನಾಗಿ ಬೈದೇರಿ ದೂರಕ್ಕೆ ಬತ್ತುತ್ತಾರೆ ನಾ ಮುಟ್ಟ ಬಣ್ಣಗ ಕೇಪಳದ ಅಡ್ಡ ಬುದೆಲ್ದ ಅಡ್ಡ ದಿಂಗಿದ ಗುಲಿಯನ್ನು ಮುಟ್ಟ ಬತ್ತೇರಿ ನೆಲಕುದಿಯರಿ ಏರಿ ಮಗ ಈ ಸಾದಿ ಬಿದ್ದಿರುಗುಳದ ದಾಯ ಬುಳ್ಪ ಸೆಟ್ಟಿ ಮಗ ಸೇರೋಣ ಬಟ್ಟ ಮಗ ಪ್ರಾಣ ಮಾಡಿ ಅಂದಕ್ಕೆ ಎನ್ನಗ ಅಂಚ ಮನಡಪ್ಪೇರೆ ಯಾನು ಕಾಡಗೊರಗಳ ಹುಟ್ಟಿದ್ದು ಮಣ್ಣೊಂಡೆ ದಾಯಿ ಸಾದಿ ಬಿದ್ದಿರುಗುಳ ಮಂಡೇರಿ ಹೆಂಗ ಅಪ್ಪಲೆಜ್ಜಿ ಅಮ್ಮೆಲೆಜ್ಜಿ ಕರಿಯರ ಕೊಪ್ಪಜ್ಜಿ ವಾರ ಸಾದಿ ಗೊತ್ತಿದ್ದು ಮಂಡೆ ಅವು ದಿಕ್ಕು ಬಿಡು ದೇಶದಲ್ಲಿ ಬೋಡು ಪಕ್ಕ ಬಿಡು ಬಾರ ರಾಜ್ಯ ಉಳ್ಳಾಕ್ಲಿತ್ತಿನ ಸೀಮೆಗೆ ಬೋರ್ಡು ಬಂದು ಸಾದಿ ಬಿದ್ದುಕೊಳ್ಳೋದು ಬಂಡೆ ಅಂಚ ಪೋಪಣ ಬಾಲೆಂದು ಇಂಕ್ಲ ಬರಿ ಇವತ್ತು ಬರೆಯೋದು ಕೇಳಿರಿ ಬರೀ ಹೇಳ ಬತ್ತಿಲ್ಲ ಪೇರೆ ಅಂಡಿಗೆ ತುಂಡರ ತುತ್ತಿಜಿ ಅಂಕ್ಲ ನಿಕ್ಲ ತುಂಬರ ದೆಂಗದ ಕುಳ್ಳೊಂದು ಬಂಡೆ ಆತರ ಬರ್ತೀವಿ ಏನಣ್ಣ ಪೇರಿಗೆ ಎನ್ನು ಬುಡ್ತು ಮನಸ್ಸು ಬರ್ತೀವಿ